भले बोट राइड तुका ಆ್ಯಕ್ಚುಲಿ ಒಂದು ನಮ್ಮ 14 ನಂಬರ್ ಬಸ್ ಲಾಸ್ಟ್ ಸ್ಟಾಪ್ ಸುಲ್ತಾನ್ ಬತ್ತೇರಿ ಬಟ್ ಅಲ್ಪ ರೋಡ್ ಕಟ್ ಆತನ ಬಂದು ಮುಲ್ಪನೆ ಜಪ್ಪ ಇರುತ್ತೆ ಸೊ ಈತ ಮುಲ್ತೂರು ನಮ್ಮ ನಡ್ತೊಂಡು ಹೋಗಿ ಮುಲ್ತೂರ್ದು ನಾನು ಒಂಜಿ 200 ಮೀಟರ್ ಡಿಸ್ಟೆನ್ಸ್ ಉಂಡು ಸೊ ಆ ಕುಲ್ಪ ಅಂಡಿಲಕ್ಕ ಅಂದು ಬಾರಿ ಮಲ್ಲ ರೀತಿಲಿ ರೋಡನ್ನು ದಾಟಿದೇರು ಸೊ ರೋಡ್ದ ಕೆಲಸ ಒಂದು ತೋಲಿ ಮತ್ತು ಕಾಂಕ್ರೀಟ್ ರೋಡ್ ಮಲ್ತೊಂದುಲ್ಲೇರ ಅಂದು ತಗೋಳಿತು ಬಟ್ ಎಂಕ್ಲೆಗೆ ನಡ್ತೊಂದು ಹೋಪಿನ ಆತ ಸೈಡೆಡ್ ಜಾಗ ಉಂಟು ಅವು ಒಂಜಿ ಎಡ್ಡೆ ವಿಷಯ ಈ ಜನ ನಮ್ಮ ಸುತ್ತ ಅದು ಬರೋಡಿತ್ತು ನೀವು ಈ ಪ್ಲೇಸ್ಗಿತ್ತ ಹೋಯಾರೆ ಸೊ ಒಂದು ನಮ್ಮ ಟಿಕೆಟ್ ದೆಪ್ಪುನ ಕೌಂಟರ್ ಸೊ ಬಲಿತ ನಮ್ಮ ಟಿಕೆಟ್ ದೆಪ್ಪು ಏತ್ ಒರೆ ಒಂಜೆ ಹಾಂ ಒಂಜೆ ಒಂಜೆ ಸೊ ತಗೋಲಿ ಒರಿಯೇಗ 10 ರೂಪಾಯಿ ಟಿಕೆಟ್ ಸೊ ಒಂದು ಫೆರಿ ಚಾರ್ಜ್ ಸೊ ನನ್ನ ಬರೋಡು ಒಂದು 10 ನಾನೊಂಜಿ ಬರ್ಪುಣಿತ್ತೆ ಅವಿತ 5 ಜನ ಕಿಲೋಮೀಟರ್ ಬತ್ತು ಓ ಇತ್ತ ನಮ್ಮಲ್ಲೇ ತೊಗೊಂಡಿನ ಫೆರಿ ಬತ್ತೆ ನಿಕುಲ್ ತಗೋಲಿ ಏನಾಯ್ತು ಲೈಪ್ ಒಂದುಲ್ಲೆ ಸೊ ಬಲೆ ನಿಕ್ಲೆ ಈ ಸಲ ಈ ಒಂಜಿ ಫೆರಿ ರೈಡ್ದ ಎಕ್ಸ್ಪೀರಿಯನ್ಸ್ ಮಲ್ಪವೆ ಮಸ್ತ್ ಜನಕ್ಕೂ ನಿಕುಲ್ ಬತ್ತು ಉಪ್ಪರು ಬಟ್ ಎನ್ನ ಕಡೆ ಹಿಡ್ದು ಏನೋ ಒಂಜಿ ವ್ಲಾಗ್ ನಿಕ್ಲೇನು ಒಂಜಿ ಫೆರಿದ ರೈಡ್ದ ಎಕ್ಸ್ಪೀರಿಯನ್ಸ್ ಮಲ್ಪವೆ ಸೊ ನಮ್ಮ ಅಲ್ಪ ಕುಲ್ಲುಗ ಬಿಕಾಸ್ ಎಡ್ಡೆ ಒಂಜಿ ವ್ಯೂ ಉಂದೆ ಪೋಲಿ ಒಂಜಿ ಬೋಟ್ ರೈಡ್ ನಮ್ಮ ಕುಡ್ಲದ ಜವನೇರು ಎನ್ನೊಟ್ಟಿಗಿತ್ತೆ ಮುಲ್ಪ ಉಲ್ಲೇರು ಸೊ ಮೊಕಲ್ದ ಪಾತೇರ್ಗ ಮೊಕಲ್ ಒಂಜಿ ಎಕ್ಸ್ಪೀರಿಯನ್ಸ್ ಕೇನ್ಗ ಒಂದು ಇರ ಪದಾರ್ಥ ಅದೇ ಮಿಥುನ್ ಸಲ ಒಂದು 8ನೇ ಸಲ ಇದು ಬರಂದಿತ್ತು ನಮ್ಮ 2ನೇ ಸಲ ನೀರು ಒಲ್ಪಾರ್ದು ನಮ್ಮ ಕುಡ್ಲಾಡು ಸುಳ್ಳ್ಯಾರ್ದು ಬೈದಾರೆ ಸುಳ್ಳ್ಯಾರ್ದು ಇಡಮಂಟ ಬೈದಾರೆ ಸೋರೆ ಮೇಯರ್ ಇತ್ತ ಸುಳ್ಳ್ಯಾರ್ದು ಇಡಮಂಟ ಬೈದಾರು ಸೊ ಇಂದು ತಣ್ಣೀರ್ಬಾವಿ ಬೀಚಿಗೆ ಬೈರೆ ಬಕ್ಕ ಮೇರು ಮೆಗ್ಗೇನೆ ಹಾಂ ಮಲ್ಲೇಜ ನೀವು ನಿಮ್ಮದು ಫಸ್ಟ್ ಎಕ್ಸ್ಪೀರಿಯನ್ಸಾ ನಿಮ್ಮದು ಹೆಸರು ತೇಜಸ್ ಅಂತ ಇಬ್ಬರು ಡಿಗ್ರಿ ಸೊ ನಿಂತೊಂಜಿ ರಜೆತ ಟೈಮ್ ಅನ್ನ ಮೆಗ್ಗೆ ನಾಕಲು ಒಟ್ಟಿಗೆ ಈ ಒಂಜಿ ತಣ್ಣೀರ್ಬಾವಿ ಬೀಚ್ ಟೈಮ್ ಸ್ಪೆಂಡ್ ಮಲ್ಪರೆಗ್ ಸುಳ್ಳ್ಯಾರ್ದು ಇಡೆ ತನಕ ಬೈದೇರು ಸೊ ಮೊಕಲ್ ಒಂಜಿ ಎಕ್ಸ್ಪೀರಿಯನ್ಸ್ ಏನೇರು ಒಂದು ಮೇರ್ ಒಂದು 2ನೇ ಸಲ ಬರೋದು ಸೊ ಈ ಈ ಒಂಜಿ ಬೋಟ್ ರೈಡ್ಗೆ ಏತ್ ಒಂಜಿ ಎಕ್ಸೈಟೆಡ್ ಆದುಲ್ಲ ನಿಂಕಲು ಸೊ ಈ ಎಂಕಲ್ನ ಚಾನಲ್ ತಪ್ಪಿದ್ದಾರೆ ಬಲೆ ವರ್ಲ್ಡ್ ತೂಕ ಬಂದು 1 2 3 ಬಂದು ಬಂತೆ ಬಲೆ ಬೋಟ್ ರೈಡ್ ತೂಕ ಬಂದು ಪಂಡಾಡು ಒಟ್ಟಿಗೆ ಮುಗಿದ ಇದು ಬಲೆ ಬೋಟ್ ರೈಡ್ ತೂಕ 1 2 3 ಬಲೆ ಬೋಟ್ ರೈಡ್ ತೂಕ